ಹಾಯ್ ಗುಡ್ ಮಾರ್ನಿಂಗ್ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಮಸ್ತ್ ದಿನ ಇಂಚ ಪಾತಿರಂದ್ರೆ ದಯಪಡ ಎನ್ನ ವಿಡಿಯೋ ಬರೋದಿತ್ತು ನಿಕಲಿಗ ಪೂರ ಲಾಸ್ಟ್ ವೀಕ್ದ ಕೋಲದ ಆಯ್ತಾನೆ ತ ಪೂರ ಯಾನ್ ದೀರಿದ್ದೆ ದಯಪಡ ಎಕ್ಸಾಮ್ ಟೈಮ್ ಮಾಡಿ ಯಾನು ತನಿಷ್ ಕಲ್ಪಾರು ಉಪ್ಪುಡು ಆ ಒಂದು ಬೇರೆ ಪೂರ ಬಿಸಿ ಉಪ್ಪೆ ಜಾಸ್ತಿ ಕಾನ್ಸಂಟ್ರೇಷನ್ ನಿಮಗೆ ಮಲ್ಪೋಡು ಹಾಕೊಂಡದ್ದು ಮಲ್ತು ನಿಂತಿನ ವ್ಲಾಗ್ಸ್ ಒನ್ ಬೈ ಒನ್ ಸ್ಲೋಲಿ ಪಾಡೋದಿದ್ದೆ ಸೊ ಇನಿ ಫೈನಲಿ ದಾಲ ಪುರ್ಸೊತ್ತಿಜ್ಜಿ ಓದಾರೆ ಉಂಡು ಆಂಡಲ ಒಂಜಿ ಎಲ್ಲ 2 minutes ಪಾತೆರ್ನಟ್ಟು ದಾದ ಒಂದು ಎನ್ನುದು ಫೀಲ್ ಅದು ರಪಕ್ಕ ಇಂಕಂತ ಮಸ್ತ್ ದಿನ ನಿಕಲ್ಡ ಇಂಚ ಪಾತೆರಂದೆ ಮಸ್ತ್ ದಿನ ಆಯ್ನ ಲೆಕ್ಕ ಫೀಲ್ ಆಪುಂಡು ಮಸ್ತ್ ದಿನನೇ ಆಂಡ್ ಆಫ್ ಕೋರ್ಸ್ ಕೆಲವೊಂಜಿ ಪೂರ ಪಾಡನಂಚಿನ ವೀಡಿಯೋಸ್ ಉಂಟು ಅವಿನ ಪೂರ ಪಾಡ್ರೆ ಬಟ್ ಲೆಟ್ಸ್ ಸ್ಟಾರ್ಟ್ ಟುಡೇಸ್ ಬ್ಲಾಗ್ ಫಸ್ಟ್ ಆಫ್ ಆಲ್ ಏನೈತೆ ಬ್ರೇಕ್ಫಾಸ್ಟ್ ಇನಿ ಪೂರಿಲ ಬಾಜಿಲ ಇನಿ ಓ ಡೇಟ್ ಇನಿ 9th ಆವೆ ಸೊ ಡೇಟ್ಲ ಖಾಲಿ ಡೇ ಪಂತೆ ಯಾರು ಓ ಡೇಟ್ಲ ಪಂಡ ನಿಕಲಿಗೆ ಓ ಗುರುವಾರ ಓ ಫ್ರೈಡೆ ಅಂತ ಕನ್ಫ್ಯೂಷನ್ ಹಾಕೊಂಡು ಬೊಚ್ಚೇನೆ 9th ಪಂತೆ ಕೋಲದ ವಿಡಿಯೋ ಇಷ್ಟ ಆಡದೆ ನಿಕಲಿಗೆ ಕೋಲ ಪೂರ ಮಾತೆಲ್ಲ ತೂಯರ ತೂದಿತ್ತು ಜರ ಪಕ್ಕ ಪೋದು ತೂಲೆ ಆ ವಿಡಿಯೋಲ ಯು ವಿಲ್ ಲವ್ ಇಟ್ ಫುಲ್ಲು ತೂಣ ಯು ವಿಲ್ ಲವ್ ಇಟ್ ಸ್ಕಿಪ್ ಮಂತ್ ತೂಣ ಯು ವಿಲ್ ನಾಟ್ ಲವ್ ಇಟ್ ಓಕೆ ನಾ ಪೂರ ತೂಲೆ ವೀಡಿಯೋಸ್ ಅಲ್ಲಿ ತನಿಷ್ ಇತ್ತೆ ಬ್ರಷ್ ಮಂತಂದುಲ್ಲೆ ಏಕಾರ್ದಿಂಚಿ ನಾನು ಪಂಡದು ಬ್ರಷ್ ಮಂತು ಬೇಗ ಓದೋದು ಕುಲ್ಲು ಪಂಡದೆ ಆ್ಯಂಡ್ ಫೈನಲಿ ಪೇಸ್ಟ್ ಪಾಡೋದು ಪೋತೆ ಪೇಸ್ಟ್ ಮೂಲೆ ನಾನು ಒಂದೇನು ಎತ್ತದು ಇವರೇ ಯಾನು ಸೊ ಪೂರಿಲ ಬಾಜಿಲ ಕಾಂಡಿಗೆ ಮಧ್ಯಾಹ್ನದಾದ ಮಲ್ಪು ತೋಡು ಐ ಆಮ್ ಫೀಲಿಂಗ್ ಲೈಕ್ ಈಟಿಂಗ್ ಸಮ್ ನೈಸ್ ಪಾಸ್ಟಾ ತಿನ್ಕಾನು ಫೀಲ್ ಆಗೋದು ಸೊ ಫ್ರಿಡ್ಜ್ ಪಾಸ್ಟಾ ಉಂಡ ತೋಡು ಪಾಸ್ಟಾ ಐತನೆ ಐ ವಿಲ್ ಪ್ರಿಪೇರ್ ಪಾಸ್ಟಾ ಅಂಚೆನೆ ಯಾನ್ ಪೂರ ತಿಂಕ್ ಮನ್ಫೆ ದಾದ ಪೂರ ಮಲ್ಪೊಡೋದು ಅಪ್ಪಗ ನಿಕುಲ್ ಒಂಚಿ ಪೋದು ನಿಕಲೆ ಗೊತ್ತುಂಡ ರೀಸೆಂಟ್ ಆದು ಎಂಕಲ್ನ ಇಲ್ಲದಲ್ಪ ಗ್ರೌಂಡ್ ಕಾಂತಾರ ಮೂವಿ ಪಾಡ್ದಿತ್ತೆ ಗೊತ್ತುಂಡೆ ಪೂರ ಗ್ರೌಂಡ್ ನಮ್ಮ ಏಪಲ ಥಿಯೇಟರ್ದು ಲೈಪೋದು ಇಂಡೋರ್ ಮೂವಿ ತುಪ್ಪಾತೆ ಬಟ್ ಔಟ್ಡೋರ್ ಮೂವಿ ಎಕ್ಸ್ಪೀರಿಯನ್ಸ್ ವಾಸ್ ಆಸಮ್ ಮೂವಿ ಫುಲ್ ತುವರೆ ಆಯ್ಜೆಂಕ್ ಹಿಂಗೆ ಗೊತ್ತೇ ಇಜ್ಜಿ ಮೂವಿ ಪಾಡ್ದಿರೋದು ಶಬ್ದಲಕ್ಕೆ ಇಂದಿಜ್ಜಿ ದಾಲ ಇಜ್ಜಿ ಬೊಕ್ಕ ಅಂತೆ ಕೊಡ್ತಾರೆ ಬೊಕ್ಕ ಬಲ ಪೊಯ್ ಅಲ್ಪ ಗೇಮ್ಸ್ ಪೂರ ಬೈದುಂಡು ಅಂದು ಏನೇ ಹಸ್ಬೆಂಡ್ ಪಂಡಿರ್ಬೊಕ್ಕ ಕಾಂತಾರ ಮೂವಿ ಪಾಡ್ದಿರ್ ದಾದಪ್ಪ ನಂದು ಕಾಂತಾರ ಮೂವಿ ಗ್ರೌಂಡ್ ಪಾಡ್ದಿರ ಅಂದೇನದು ಬೊಕ್ಕದ ಶಬ್ದಕ್ಕೆ ಏನೊಂದಿತ್ತು ರಪ್ಪ ಪೋದು ಅಲ್ಪ ಕುಲ್ದು ಕೆಲವೊಂಜಿ ಗೇಮ್ಸ್ ಗೊಪ್ಪುದು ಬೊಕ್ಕ ಕಾಂತಾರ ಮೂವಿ ಅಂತೆ ಪೊರ್ತು ಪೂರ ತುದು ಕ್ಲೈಮ್ಯಾಕ್ಸ್ ಮಿಸ್ ಆಡು ಪಂಡ ಕ್ಲೈಮ್ಯಾಕ್ಸ್ ಮುಟ್ಟ ಕುಲ್ಲರ್ ಐಜಿ ಮೂಲು ನುಪ್ಪು ಪೂರ ಆದಿತ್ಯಜಿ ಅಂಶ ಬೇಗ ಬತ್ತ ಬಟ್ ಐ ಆ್ಯಕ್ಚುಲಿ ವಾಂಟೆಡ್ ಟು ಸಿ ದ ಕ್ಲೈಮ್ಯಾಕ್ಸ್ ಓಕೆ ದಾದ ಮಾಡ್ತೀನಿ ಪಂಡ ಔಟ್ಡೋರ್ ಎಕ್ಸ್ಪೀರಿಯನ್ಸ್ ಒಂಜಿ ಆತ ಜನ ಕುಲ್ದು ಅಂಚಿ ಪೂರ ಜೋಕುಲ್ ಪೂರ ಗೊಬ್ಬೊಂದುಲ್ಲೇರು ಅಪ್ಪಾಗ ಕ್ಲೈಮ್ಯಾಕ್ಸ್ ವರೆ ಹೆಂಗೆ ಚಾಪುಣಂದ್ರೆ ಇಂಕೊಂಚ ಎಕ್ಸ್ಪೀರಿಯನ್ಸ್ ಬೋಡಿತ್ತು ಆಂಡಲ್ಲ ಆ ಮೂವಿನ ತೂತ ಆಯ್ತು ಸ್ಟೋರಿ ಗೊತ್ತಿತ್ತನಲ್ಲ ಔಟ್ಡೋರ್ ಆಂಡಲ್ಲ ಆತ ಡಿಸ್ಟರ್ಬೆನ್ಸ್ ಆವಂದಿತ್ತನಲ್ಲ ಮೂವಿ ತೂವರೆ ಒಂಜಿ ಥರ ಇಂಟ್ರೆಸ್ಟಿಂಗ್ ಜನಕ್ಕೂ ಗಜಿಬಿಜಿ ಶಬ್ದ ಮಂತೊಂದು ತೇರು ಪಡ ಪಾತ್ರ ಹೊಂದಿತ್ತೇವೆ ಕೆಲವೊಂದು ಸೀನಿಗೆ ದಾಲ ಶಬ್ದನೇ ಸೈಲೆನ್ಸ್ ಬಿಕಾಸ್ ದೇ ವೇರ್ ವಾಚಿಂಗ್ ದ ಮೂವಿ ಸೊ ಅಂಶ ಆಯ್ತು ವಿಡಿಯೋ ಉಂಟು ಆಮೇಲೆ ಪೂರ ತೂದ್ಬಲೆ ಓಕೆನಾ ಬೊಕ್ಕ ವಿಡಿಯೋ ಕಂಟಿನ್ಯೂ ಮನ್ಪೆ ಲೆಟ್ ಸಿ ಇನ್ನತ ವಿಡಿಯೋ ದಾದ ಪೂರ ನಿಕಲೋಡು ಶೇರ್ ಮನ್ಪರೆ ಆಪುನಂದು ಕಾಂತಾರ ಮೂವಿ ಒಂಜಿ ಥರ ಸೆನ್ಸೇಷನ್ ಕ್ರಿಯೇಟ್ ಮಲ್ತಿದ್ದಿನ ಮೂವಿ ಈ ಮೂವಿನ ಔಟ್ಡೋರ್ ಉಡ್ಕುಲೊಂದು ತೂಪು ನಂಚಿನ ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಡಿಫ್ರೆಂಟ್ ಆದಿತ್ತಿನ ಸೊ ಬಲೈತೆ ನಮ್ಮ ಉಲಾಯ್ ಪೋಯಿ ಫೈನಲಿ ಉಲಾಯ್ ಬತ್ತಿ ಬೊಕ್ಕ ಈತನಿ ಕುಲೆ ತುಲೆ ಏದು ಮಾತ ಜನಕುಲ್ ಸೇರ್ದಿರಂದು ಮಾತ ಜನಕುಲ ಒಂಜಿ ಥರ ಫಸ್ಟ್ ಟೈಮ್ ಕುಲೊಂದು ತೂಪುನ ಲೆಕ್ಕ ಕುಲೊಂದು ತೂವೊಂದುಲ್ಲೇರು ಅಂಚೆನೆ ಡಿಫ್ರೆಂಟ್ ಗೇಮ್ಸ್ ಪೂರ ಆಯ್ತನ ಯಾನ್ಲ ನಾ ಹಸ್ಬೆಂಡ್ ತನಿಷ್ ಮೂಜಿ ಜನಲ ಈ ಗೇಮ್ಸ್ ಗೊಬ್ಬ್ಯ ಸೊ ದಾದ ಮಾತಾಯ್ತು ನಂದು ನಿಕುಲೆ ತುಲೆ ಒಂದೇ ಊರಿನ ಜೀವ ಇರುವ ತನಕ ಒಗ್ಗಟ್ಟಲ್ಲಿ ಬದುಕು ಅದೇ ಚಂದ ಅಂತ ಹೇಳ್ತೇನೆ. ಇದು ಕೋಲಕ್ಕೆ ನಮಸ್ಕಾರ ಮತ್ತೆ ಬಿಡ್ಲಿ ಗುಂಟ ಚಿಗವ ಶಿವ ಧನಿಗಳು ಕೊಟ್ಟದ್ದು ಈ ಸಲ ಕೋಲಕ್ಕೆ ಕಡಿಮೆ ಆದ್ರೆ ಕೇಳಬೇಕಂತೆ ಅವ್ರು ಹೇಳ್ತಾರೆ ಕಡಿಮೆ ಕಟ್ಟೋದು ಗುರುವ ಈ ಸಲ ಸಮಯದಲ್ಲಿ ನಮ್ದು ಎಲ್ರಿಗೂ ಗೊತ್ತಲ್ಲ ನೀನು ಕೊದ್ದದ್ದು ಈ ಮೆಟ್ಲಿ ಬೇಕಿತ್ತ ನಮಗೆ ಸಿಗ್ಬೇಕು ಅದನ್ನು ಬಿಡ್ಲಿ ಕೊಂಡ ಮಾರ ನಿಂಗೊಂದು ಆಸೆ ಹೋಗ್ಬೇಕು ಈ ಸಲ ಕೆಲಸ ಮುಡಿಬೇಕು ಗೆದ್ರೆ ಉಂಟಲ್ಲ ಎರಡು ರೆಡಿ ಮಾಡು ಬ್ಯಾಟ್ರಿ ತಪ್ಪಂಡ ತನೇಶ್ ಐ ಪ್ಲೇ
ಇವತ್ತು ಚಿಕನ್ ಬೇಡ ಅಂತ ಮಾಡ ಇವತ್ತು ನಿಮಗೆ ಬಂದೇ ಮಾಡಿ ಊಟ ಒಡೆ ಬೂರೋಡು ಏನು Uno game. Which game? Enna booruchi stick aayittu. Puzzle, okay. Right. ಇದಾನೆ ತೋರಿಸಿ ಫೈನಲಿ ನನ್ನ ಹಸ್ಬೆಂಡ್ ಈ ಗೇಮ್ ವಿನ್ ಆಯಿರಾವೆ ಯಾನೊಂಜಿ ಲಾಸ್ಟ್ ಮುಟ್ಟೆಲ್ಲ ಟ್ರೈ ಮಾಡ್ತದೆ ನೆಟ್ಟೊಂಜಿ ವಿನ್ ಆವಡೊಂದು ಬಟ್ ಆ ಫಸ್ಟ್ ಕವ್ ದಲ್ಪ ಏತು ಸ್ಲೋ ಕೊನೊಂಡಲ್ಲ ಅವು ಆತೆ ಆ ಫಸ್ಟ್ ಕವ್ ದಲ್ಪನೇ ತಾಗದು ಬೊಕ್ಕ ಎನ್ನ ಒಂದು ಸೌಂಡ್ ಆದಿ ಗೇಮ್ ಲೂಸ್ ಆವೊಂದಿತ್ತೆ ಮೇ ಬಿ ಎಂಕ್ ಒಂಚೂರು ಕಾನ್ಸಂಟ್ರೇಷನ್ ಕಡಿಮೆ ಉಂಡ ಅಂದೆ ನನ್ನ ಹಸ್ಬೆಂಡ್ ಜಾಸ್ತಿ ಉಂಡು ತೋಜೋಡು ಸೊ ಅಂಚಾದ ಅವ್ರು ವಿನ್ ಆಯ್ರು ಆ್ಯಂಡ್ ನಾನು ಮಾಸ್ಕ್ ದಾಯ ಪಾಡ್ದೆ ಗೊತ್ತುಂಡೆ ಫೀವರ್ ಇತ್ತುಂಡು ಎಂಕ್ ಒಂದಿಕಲೆ ಗೊತ್ತುಂಡತ್ತೆ ಯಾನ್ ಮಸ್ತ್ ಸಲ ಪಂತೆ ಫೀವರ್ ಆನಿ ಪೋದಿತ್ತುಂಡು ಬಟ್ ಕಂಟಿನ್ಯೂಸ್ ಕಾಫ್ ಬರೋಂದಿತ್ತುಂಡು ಸೊ ಯಾನ್ ತೆಮ್ಮಲ್ ಅಪ್ಪುನಾಗ ಬಾಕಿದ ಕಲೆ ಪೋಡಿಗೆ ಆಂಡ ಡಿಸ್ಟರ್ಬ್ ಆಣ ಅಂದು ಐ ಥಾಟ್ ಅನ್ಶಾದ ಪೋನಾಗ ಮಾಸ್ಕ್ ಪಾಡ್ದೆ ಓಕೆ ತೋರ್ ಬರ್ತಾರ ಐತೆ ತನಿಷದ ಮಾರ್ಲಿಕ್ಸ್ ಪ್ರಿಪೇರ್ ಮಾಡ್ಕೊಂಡ್ರೆ ಯಾನು ಯಾವ್ದೇ ಗೊತ್ತಿದೆ ಸಮ್ಮರ್ ಟೈಮ್ ಇತ್ತೆ ವಿಡಿಯೋ ಸ್ಟಾರ್ಟ್ ಆನಾಗೇನ ಹೇರ್ ಸ್ಟೈಲ್ ಇಂಚ್ ಆಯ್ತು ಇತ್ತೆ ತುಲೇನ ಹೇರ್ ಸ್ಟೈಲ್ ಇಂಚ ಉಂಡು ಯಾನು ಒಂಜಿ 2 minutes ಕುಜಲ್ ಬಿಡ್ದು ಶೋಕ್ ತೋಜೋಡು ನೀಟಾಗಿ ತೋಜೋಡು ಅಂತ ಪನ್ಪುನ ಕಾರಣಕ್ಕೂ ಕುಜಲ್ನ ಬಿಡ್ದು ನಿಕಲ್ಡ ಪಾತೇನಿ ಬಟ್ ಆ 2 minutes ಇಲ್ಲ ಮುಲ್ಪ ಕೆಕ್ಕಿಲ್ ಪೂರ ಫುಲ್ ಬೆಗರ್ದಿತ್ತು ಸಮ್ಮರ್ ಟೈಮ್ ಸೊ ಈ ಸಮ್ಮರ್ಗೆ ನಿಕಲೆಗೆ ಒಂಜಿ ಟಿಪ್ ಏನ ಸೈಡ್ ಹಿಡ್ದು ಮೋಸ್ಟ್ಲಿ ನಿಕಲೆಗೆ ಗೊತ್ತಿಜ್ಜಂದೆಲ್ಲ ಉಪ್ಪು ಸೊ ಗೊತ್ತಿದ್ದ ಮೀನಿ ಗೊತ್ತಿಜ್ಜಂದು ನಿನ್ನ ಕಲೆಗೆ ಹೆಲ್ಪ್ ಆಗೋದು ಈ ಟಿಪ್ ನಿಕಲ್ ನೋಟು ಶೇರ್ ಮಾಡ್ತಂದ್ರೆ ಕೋಡೆದ ಒಂಚೂರು ಕಜ್ಜು ಪೊಲಿದು ಆ್ಯಂಡ್ ಅವೆಲ್ಲ ಬೆಚ್ಚದಿ ಹೋದ್ರೆ ಟಿಪ್ ದಾದ ಪಂಡ ಮೇಕಪ್ ಮನ್ಪುರ ಅಭ್ಯಾಸ ಇತ್ತುಂಟ ಮಿನಿ ನಿಕಲ್ ಮೇಕಪ್ ಲಾಂಗ್ ಲಾಸ್ಟಿಂಗ್ ಆದ ಒರಿಯೋಡು ಪಂಡ ಸ್ಪೆಷಲಿ ಮೇಕಪ್ ಸಮ್ಮರ್ ಟೈಮ್ ಮಲ್ಪುನ್ ಪಂಡ ಇಟ್ಸ್ ಹೈಲಿ ಇಂಪಾಸಿಬಲ್ ದಾಯಪಂಡ ಪೂರ ಇಡೀ ಮೋನೆ ಇಡೀ ಮೆಲ್ಟ್ ಹಾಕೊಂಡು ಮೇಕಪ್ ದೇಚ ಕಾಲಿ ಬೆಗರೆ ಉಪ್ಪುಡು ಪೋನಾಗ ಮೇಕಪ್ ಉಪ್ಪುಡು ಪಿರ ಬಂದಾಗ ಎಂಕಲ್ಲ ಬೇರೆ ಸ್ಕಿನ್ ಉಪ್ಪುಡು ಓಕೆ ಅವು ಅಲ್ಪ ಶಬ್ದ ಆಡು ಸೊ ನಮ್ಮ ಮಗಿಗೆ ಬೇತೆ ಬೇಳೆ ಹೆಚ್ಚಾಯ್ತು ಅದಾವನೆಲ್ಲ ಶಬ್ದ ಬಂತು ಇಂಕೊಂಚು ಥರ ದಾದಾವನೆಲ್ಲ ಪುಡ ತಿನ್ನ ದಾದಾಡೆಲ್ಲ ಮಲ್ತಿನ ಅಂಚ ಪೂರ ಹಾಕೊಂಡು ಸೊ ಅಂಚೊಂಜೆಲ್ಲ ಬ್ರಿ ಸೊ ಎಂಕಲ್ ರಿಟರ್ನ್ ಮನಾಗ ಎಂಕಲ್ಲ ಸ್ಕಿನ್ ಮೇಕಪ್ ಎಪ್ಪುಜಿ ಈಗ ಪಡ ಖಾಲಿ ಸ್ಕಿನ್ ಎಪ್ಪುಡು ಪೋನಾಗ ಏತು ಫ್ರೆಶ್ ಆದಪ್ಪ ಆತಿ ಸೊ ರಿಟರ್ನ್ ಬಂದಾಗ ಅಂಚ ಹಾಕೊಂಡು ಸ್ಪೆಷಲಿ ಸಮ್ಮರ್ ಟೈಮ್ ಎಂಕಲ್ಲ ಊರುಡು ಸಮ್ಮರ್ ಅರ್ಧ ಜಿನಲ್ಲ ಮೇಕಪ್ ಹೊರಿಯೋಜಿ ಬೊಕ್ಕ ಸಮ್ಮರ್ ಕೇಳುನೇ ಬುಡ್ಜಿ ಸೊ ಅಂಚಾದ ಒಂಚೂರು ಜಾಸ್ತಿ ಮಸ್ತ್ ಫುಲ್ಲು ಕಾಣೆಪೋದು ಪಿರಾನಿಕುಲು ಒಂಜಿ ಕತ್ತಲೆಗೆ ಬರೋಂದುಲ್ಲರ ಹದಿನೆಂಟೆಲ್ಲ ಅಂಚನೆ ಉಪ್ಪುನ್ ಪಂಡ ಇಜ್ಜಿ ಒಂಜಿ ನಾರ್ಮಲ್ ಡೇಸ್ ಕಂಪೇರ್ ಮಾಡ್ತಿನ ಓಕೆ ಒಂಚೂರು ಮೇಕಪ್ ಹೊರಿಯೋಡು ದಾದ ಮಲ್ಪಟ್ಟು ಗೊತ್ತಿದೆ ಐಸ್ ಕ್ಯೂಬ್ಸ್ ಅದೇ ವೆರಿ ಸಿಂಪಲ್ ಐಸ್ ಕ್ಯೂಬ್ಸ್ನು ದಾದೆ ಐಸ್ ಕ್ಯೂಬ್ಸ್ನು ಮೋನೆಗೆ ಸರಿ ರಬ್ ಮಾಡ್ಕೊಡು ಸರಿ ರಬ್ ಮಾಡ್ಕೊಡು ಇನ್ ಕೇಸ್ ನಿಕಲಿಗ ಅವು ಡೈರೆಕ್ಟ್ ಐಸ್ ಕ್ಯೂಬ್ ಮೋನೆಗೆ ಪಾಡಿನ ಕಂಟ್ರೋಲ್ ಮಾಡ್ಪರೆ ಆಯ್ಜಿ ಏನ ಸ್ಕಿನ್ ಪೂರ ರೆಡ್ ಹಾಕೊಂಡು ಕೆಲವೇನ ಪೂರ ಮಸ್ತ್ ರಬ್ ಮಾಡ್ತಿನ ಪಡ ಕುಂಡು ಪದೊಂದು ನಿಕುಲ್ ರಬ್ ಮಾಡ್ಪದು ಕರ್ಚೀಫ್ ಹ್ಯಾಂಡ್ ಕರ್ಚೀಫ್ ಪದೊಂದು ರಬ್ ಮಾಡ್ಪುಲೆ ಇದು ಮಸ್ತ್ ದಪ್ಪದ ಕುಂಡು ಪೂರ ಪದನೊಚ್ಚಿ ಹ್ಯಾಂಡ್ ಕರ್ಚೀಫ್ ಅದನ್ನೆಲ್ಲ ಐತೊಲೈ ಪಾಡ್ದು ರಬ್ ಮಾಡ್ಪುಲೆ ಇಜಿಂದ ಟೆಸ್ಟ್ ಪಂಡ ಖಾಲಿ ಐಸ್ ಕ್ಯೂಬ್ಸ್ನು ಕೈಟ್ ಬರ್ತದೆ ಸರಿ ರಬ್ ಮಾಡ್ಪುಲೆ ಒಂಜಿ 2 to 3 minutes ಮುಟ್ಟ ಸರಿ ರಬ್ ಮಾಡ್ತಿದ್ದು ಮೇಕಪ್ ಮಾಡ್ಪುಲೆ ಅವಾಗ ಒಂಚೂರು ನಿಕಲ್ಲ ಮೋನೆ ಒಂತೆ ಪೊರ್ತಾಡಲ್ಲ ಮೇಕಪ್ ಹೊರಿಯೋಡು ಆ್ಯಂಡ್ ಯು ಲುಕ್ ವೆರಿ ಫ್ರೆಶ್ ಸ್ಪೆಷಲಿ ಮದ್ಮೆಗೆ ಹೋದುಲ್ಲರು ಪಂಡ ಒಂಜಿ ಕಾಡೆ ಪುಣ ಮಧ್ಯಾಹ್ನ ಮುಟ್ಟ ಮದ್ಮೆದವಲೆ ಪುಡಾಪುಡು ಸೊ ಒಂಚೂರು ಕಂಪೇರ್ ಮಂತು ತೂಳಿ ಸೊ ಒಂದು ಟಿಪ್ಸ್ ನಿಕಲೆ ಗೊತ್ತುಪ್ಪು ಯೂಶಲಿ ಕೆಲವೇರು ಮೇಕಪ್ ಮಲ್ಪಿನಾಗ ಐಸ್ ಕ್ಯೂಬ್ಸ್ ಪಾರ್ದು ಮೇಕಪ್ ಆರ್ಟಿಸ್ಟ್ನಕು ಬೊಕ್ಕ ಮೇಕಪ್ ಮಲ್ಪು ಕೆಲವೇರು ಡೈರೆಕ್ಟ್ಲಿ ಮಲ್ಪೇರು ಸೊ ಐಸ್ ಕ್ಯೂಬ್ಸ್ ಪಾಡಿನ ನಿಕಲ್ ಮೇಕಪ್ ಒಂಚೂರು ಲಾಂಗ್ ಲಾಸ್ಟಿಂಗ್ ಅದು ಮೂಲೇಡು ಒಂಚೂರು ಪೊರ್ತು ಆಂಡಲ ಉಪ್ಪುಡು ಸೊ ಟ್ರೈ ಮಲ್ಪಲೆ ಕೆಲವೇರೆ ಗೊತ್ತುಪ್ಪು ಈ ಟಿಪ್ಸ್ ಕೆಲವೇರೆ ಗೊತ್ತುಪ್ಪುಜಿ ಗೊತ್ತಿದ್ದಜಿ ನಮ್ಮಿನಿ ಆ ಕಲೆಗೆ ಹೆಲ್ಪ್ ಆವಡನ್ನು ತನ್ನೊಂದಿಲ್ಲ ಅಂಚನೆ ಫ್ಯಾಮಿಲಿದ ಒಂಜಿ ವಿಡಿಯೋ ಪಾಡರೆ ಉಂಡು ಅವೇನು ಯಾ ನೆಕ್ಸ್ಟ್ ವ್ಲಾಗ್ ಪಾಡ್ಬರ್ಬೆ ಇದು ಸದ್ಯಗೂ ಇನ್ನಿತ ಒಂಜಿ ವಿಡಿಯೋ ಒಂಜಿ ಯಾಂದೂರನ ಪೋತಿನ ಗ್ರೌಂಡ್ ಪೋದ್ ಕಾಂತಾರ ಮೂವಿ ತೋತಿನೇ ನಿಕಲ್ನೊಟ್ಟು ಶೇರ್ ಮಾಡ್ತಿದ್ದೆ ಫ್ಯಾಮಿಲಿದ ಆ ವಿಡಿಯೋ ನೆಕ್ಸ್ಟ್ ವ್ಲಾಗ್ ಬರ್ಪುಡು ಯು ಕೀಪ್ ವೇಟಿಂಗ್ ಓಕೆನಾ.
ಸೊ ಪಾಸ್ಟಾ ಫ್ರಿಡ್ಜ್ ಇಜ್ಜಿ ಅವೇ ನನ ಯಾನ್ ಶಾಪಿಗೆ ಹೋದು ಕನಪುನ ಪೇಷನ್ಸ್ ಇಜ್ಜಿ ತನಿಷನ್ ಕಡಪರೆ ಸಾಧ್ಯ ಇಜ್ಜಿ ಬಿಕಾಸ್ ಕಾರ್ಡ್ ಕೊರೋಡು ಹಾಕೊಂಡು ಕಾರ್ಡ್ ಇಸ್ ನಾಟ್ ಸೇಫ್ ಐ ನೋಟ್ ಕಡಪುನ ಸೊ ಅಂಚ ಏರೇರಿಗೆ ಇಂಚನೆ ಹಾಕೊಂಡು ಪಲ್ಲೆ ಪಂಡ ಕಾಣೆಲ್ ಹಾಕೋದು ದಾದ ಮಲ್ಪುಂಡು ಮಲ್ಲ ಪ್ರಶ್ನೆ ನಮಗೆ ಕಾಡುವಂತಹ ಕಟ್ಟ ಕಡೆಯ ಪ್ರಶ್ನೆ ಏನು ಗೊತ್ತಾ ಇದೆ ಇವತ್ತೇನು ಮಾಡೋದು ಹೊಟ್ಟೆಗೆ ಏನು ಹಿಟ್ಟು ಹಾಕೋದು ಎಲ್ಲರಿಗೂ ಕೋಹೆಗೆ ಸಾರು ಹೊಡಿದ್ರು ನುಗ್ಗೆ ಪೂರ ಪಾಡ್ದಿನ ಓಕೆ ಕೊಡಿದ ಸಾರು ಹೊಡಿದ್ರು ನುಗ್ಗೆ ಪೂರ ಪಾಡ್ದಿನ ಹೌದೆದಿಯೋಳು ಯಾನ್ ಬೊಕ್ಕ ದಾದ ಮಲ್ತೆ ಫೈನಲ್ ಏನು ಈ ಕಡೆ ಪನ್ಪೆ ಸದ್ಯಗಿತ್ತೆ ತನಿಷು ನಾನು ಓದಾರೆಲ್ಲ ಉಂಡು ಕೆಲಸ ಮಂತೊಂದುಪ್ಪೆ ಆಯ್ತೊಟ್ಟಿಗೂ ಓದ ಒಂದುಪ್ಪೆ ಒಂದು ಚೂರು ಕಲ್ಪವೆ ಆಯ್ನ ಓದಾರೆ ಕುಲ್ವೆ ಟೆಸ್ಟ್ ಕೊಡ್ಪೆ ಇಂಚ ಮಧ್ಯಾಹ್ನ ಮುಖ ಹಾಕೋದು ಮಧ್ಯಾಹ್ನ ಬುಕ್ಕ ಬ್ರೇಕ್ ಮಧ್ಯಾಹ್ನ ಓದಾವಚ್ಚಿ ಪಿರ ಬಯ್ಯ ರಿವಿಷನ್ ಬುಕ್ಕ ಎಲ್ಲೇ ಕಾಣೆದಾನ ಲಕ್ಕ ಪಿರ ರಿವೈಸ್ ಮನ್ಪಾವಜು ಹೊರ ಯಾನ ಬೈಯದ್ದಾದ ರಿವೈಸ್ ಮನ್ಪಾಯಿ ಅವೇ ಕಾಣೆ ಪೂತ್ ಬರಪೆ ಯುನೋ ಸಮಥಿಂಗ್ ಯಾನ್ ಕಾಣೆ ಪಿರ ರಿವೈಸ್ ಮಂತನ ಈಗ ಒಂಚೂರು ಥರ ಕನ್ಫ್ಯೂಷನ್ ಆಗ್ಬಿಡಿ ನಾನು ಮಸ್ತ್ ಸಲ ತೂತೆ ಆಮೇಲೆ ನಾನು ಫಸ್ಟ್ ಸ್ಟ್ಯಾಂಡರ್ಡ್ದೇ ಬಿಡ್ತೆ ಎಕ್ಸಾಮಿಗೆ ಪೋಪು ನನಗೆ ಕಾಣೆಲಕ್ಕದು ನಾನು ಈಗ ರಿವೈಸ್ ಮಲ್ಪಾವುಜಿ ತೆಪ್ಪಂಡ ರಾತ್ರಿ ಓದುದುಪ್ಪೈತೆ ಆಗ ಒಂಚು ಅಭ್ಯಾಸ ಉಂಡು ರಾತ್ರಿ ನೀನು ಜೆತ್ತದಾಲ ಕನ ಬೋಣ ಈಗ ಆನ್ಸರ್ಸ್ ನೆನಪು ಬರೋದು ಆನ್ಸರ್ಸ್ ಬರೋದು ಈಗ ಸೊ ದಟ್ ಈಸ್ ಸಫಿಷಿಯಂಟ್ ಎಂಕ್ ಫೀಲ್ ಆಪುಡು ಆಯ್ನ ಇದ್ರೇಡ್ ಮೋಸ್ಟ್ಲಿ ಆಗ ರಿವೈಸ್ ಮನ್ಫೆ ತೋಜೋಡು ಅಂತ ಸೊ ಕಾಣೆ ಲಕ್ಕದಿ ಅನ್ ರಿವೈಸ್ ಮನ್ಪಾವಜಿ ಬಟ್ ಯೂಶ್ವಲಿ ಮಾತೆಲ್ಲ ಎಕ್ಸಾಮ್ ಪೋಪುನೆ ಇರ್ದು ಒಂಜಿ ರಿವೈಸ್ ಮನ್ಪಾವೇರು ಬಟ್ ಯಾನ್ ಮಲ್ಪಾವಜಿ ದಯಪಂಡ ಅವು ನೆನಪುಡು ಆ್ಯಂಡ್ ರಿವೈಸ್ ಮಲ್ಪಾಣ ಕನ್ಫ್ಯೂಷನ್ ಆಪುಡು ಸೊ ಅಂಚಾದೆ ಯಾನು ಪ್ರೀವಿಯಸ್ ಡೇದಾದ ರಿವಿಷನ್ ಆದప్పుడు ದಟ್ ಇಸ್ ವೆರಿ ಸಫಿಷಿಯಂಟ್ ನಿಖುಲ್ ಎಂಚ ಪೂರ ಮಲ್ಪವರು ರಿವಿಷನ್ ಚೊಕ್ಲೇಟ್ ಪಲ್ಲೆ ದಾದಾಂಡ ನಿಖಲ್ನ ರಿವಿಷನ್ ಐಡಿಯಾಸ್ ಮೀನಿ ಎಂಕ್ ಇಷ್ಟ ಅಣ್ಣ ಯಾನು ಅವೇನು ತನಿಷಿಗ್ಲ ಅಡಾಪ್ಟ್ ಮಲ್ಪರೆ ಟ್ರೈ ಮಾಡ್ತಾರೆ ಸೊ ವಾಶ್ ಬಾ ಜನ ದೇಖಿನ ಟೈಮ್ ಫೈನಲಿ ಹಿಂದೆ ದಾಲ್ ದಿಕ್ಕದಿದ್ದೆ ದಾಲ್ ಮನ್ಫೆಯಾನು ರೆಡ್ ಟೊಮೆಟೊ ಈರುಳ್ಳಿ ಬೊಕ್ಕ ಮುಂಚೆ ಪೂರ ಪಾಡ್ದು ಒಂಜಿ ದಾಲ್ ಮಸ್ತ್ ಕನ್ಫ್ಯೂಷನ್ ಉಪ್ಪುನಾಗೆ ನಾನು ಅಂಚನೆ ದಾಲ್ ಮಂತ್ ಬಿಟ್ಪೆ ಅಪ್ಪಗ ರಗಾಲಿ ಇಜ್ಜಿ ದಾಲ್ ಮಂತನ್ನ ಆಂಡು ಬೊಕ್ಕ ಫ್ರಿಡ್ಜ್ಡ್ ಫಿಶ್ ಉಂಡು ಮಸಾಲ ಪತ್ತಾದಿ ನಾವು ಫ್ರೈ ಮಂತನ್ನ ಆಡಿಗೆ ಇನ್ನಿತ ಮಧ್ಯಾಹ್ನದ ವನಸ್ ಕತೆ ಮುಗಿಯುಡು ರಾತ್ರಿ ಉನ್ನೆನೆ ತಿನ್ಕಾನ್ ಎನ್ನು ದಾಯ್ ಪುಕ್ಕಡೆ ಪಿರೋಂಜಿ ಮಲ್ಪುನ ಅಂದ್ರೆ ಬಟ್ ಬಯ್ಯ ಆನಾಗ ಮೂಡ್ ಚೇಂಜ್ ಆಪುಂಡು ಬೇತೆ ದಾದನ ಮಲ್ತು ತಿನ್ಕಾದ ಆಪುಂಡು ರಾತ್ರಿದ ಕತೆ ರಾತ್ರಿ ಬಿಟ್ಟೆ ಸದ್ಯಕ್ಕೆ ಮಧ್ಯಾಹ್ನದ್ದು ದಾಲರು ಫಿಶ್ ಫ್ರೈಲ ಉಂಟು ದಟ್ಸ್ ಮೋರ್ ದೆನ್ ಎನಫ್ ಕೆಲವರ ಫಿಶ್ ಫ್ರೈ ತಿನ್ನಲ್ಲ ತಿನ್ನರೆ ಮನಸ್ಸಾಪುಜಿ ಅಪ್ಪಾಗ ಎಗ್ ಮಾತ್ರ ತಿನ್ಪುನು ಆಮ್ಲೆಟ್ ಜಸ್ಟ್ ಉಪ್ಪುಲ ಮುಂಚಿತ ಪುಡಿಲ ಪಾಡ್ದು ತಿನ್ಪುನು ದ್ಯಾಟ್ ವಿಲ್ ಬಿ ದ ಬೆಸ್ಟ್ ಒನಸ್ ಇನ್ ದ ವರ್ಲ್ಡ್ ಓಲ ಬೆಸ್ಟ್ ಬೇತೆ ದಾಲಕ್ಕಂತನಲ್ಲ ಬಚ್ಚಿ ಒಂಜಿ ದಾಲು ಒಂಜಿ ಆಮ್ಲೆಟ್ ಲೆತ್ತನ ವಾವ್ ಮೈ ಫುಡ್ ಈಸ್ ಡನ್ ಪಣ ಮೈ ಲಂಚ್ ಈಸ್ ಡನ್ ಬಾಜಿಲ ಪೂರಿಲ ತುಂಬ ಉಳಿದಿದೆ ಆಯಿತಾ ಸಿಕ್ಕಾಪಟ್ಟೆ ಪೂರಿ ಉಳಿದಿದೆ ಇದೆಲ್ಲ ಯಾವಾಗ ತಿನ್ನೋದು ರಾತ್ರಿಗೆ ಹೋಗು ರಾತ್ರಿಗೆ ಬೇತೆದಲ್ಲ ತಿನ್ಕಾದಾಗ ಪೂರಿ ಪೂರ ಇತ್ತಂದ್ರೆ ಹೋಗ್ತದೆ ಹೊಟ್ಟೆ ಒಳಗಡೆ ಆ್ಯಂಡ್ ಡೋಂಟ್ ಫರ್ಗೆಟ್ ಟು ಲೈಕ್ ಶೇರ್ ಆ್ಯಂಡ್ ಕಮೆಂಟ್ ಮುಂಚೆನೆ ಪಾತಿರ್ನಾಗನೇ ಬರೋಣಿಕಲೆ ಸ್ಕಿಪ್ ಮತ್ತು ತೋಚೆ ನಾವು ವೀಡಿಯೋನು ಫುಲ್ಲು ತೂನ ನೈತೆ ನಿಕಲೆಗೆ ಯಾವೆಲ್ಲ ಇಷ್ಟ ಆಪ್ನು ವಾಚ್ ದ ವಿಡಿಯೋ ಕಂಪ್ಲೀಟ್ಲಿ ಓಕೆ ಸೊ ಯಾನಿತ್ತೆ ಬೇಗ ಬೇಗ ಪ್ರಿಪೇರ್ ಮಂತದ್ದು ಬಿಟ್ಪೆ ಬೊಕ್ಕ ತನಿಷಿಗೆ ಹೋದಾರೆ ಸ್ಟಾರ್ಟ್ ಮಂತೆ ಸೊ ಫೈನಲಿ ಇನ್ನು ದಾಲ್ ನನ್ನ ಹಸ್ಬೆಂಡ್ ಉಂಡತ್ತೆ ಮಲ್ಲ ಈರುಳ್ಳಿ ಕನದೇರು ಯಾನಿತ್ತೆ ದಾದ ಮಲ್ಪುನ್ ಪಂಡ ಕೋಡೆ ಅರ್ಧ ಈರುಳ್ಳಿ ಕಟ್ ಮಂತದ್ದು ಫ್ರಿಡ್ಜ್ ಹಿಡಿದಿರುತ್ತೆ ಅವೇನಿತ್ತೆ ಪಾಡೋದಿಲ್ಲ ಆ್ಯಕ್ಚುಲಿ ನಾಟ್ ಗುಡ್ ಇಂಚ ಬಟ್ ಈರುಳ್ಳಿಂದ ದಾದ ಮಲ್ಪುನ್ ಓರಿ ದಿನ ಐಕ್ ಕೋಡೆ ತೆಗ್ಪಾಡ್ದು ನಾವು ಜಾಸ್ತಿ ಹಾಕೋದು ಜಾಸ್ತಿ ಈರುಳ್ಳಿ ಪಾಡೋಲ್ಲ ಇದ್ದೆ ಹಾಕೋ ಜೊತೆ ಇನ್ನಿತ್ತಕ್ಕೆ ಪಾಡೋಡು ನಾನು ಹೇಳ್ಬೇಕ ತೂಡ್ ಮಲ್ಲ ಈರುಳ್ಳಿ ಅವ್ರಿಗೆ ಗೊತ್ತಾಗ್ತು ಜೊತೆ ಹಾಕೊಂಡು ಶಾಪಿಂಗ್ ಕೊಂಡು ಹಾಕಲೆ ಒಟ್ಟು ಬೇಗ ಜಿಂಜಾಬ್ಡು ಐ ಮೀನ್ ಅಪ್ಪಗ ಮಲ್ಲ ಸೈಜ್ದ ಈರುಳ್ಳಿ ಪೂರ ಕನಕ ನಾವು ವೇಸ್ಟ್ ಆಗ್ಬೋದು ಸೊ ದಿಸ್ ಹಾಫ್ ಈರುಳ್ಳಿನ ಈಗ ನಾನು ನನ್ನ ದಾಲಿಗೆ ಹಾಕ್ತಾ ಇದ್ದೀನಿ ವೆಜಿಟೇಬಲ್ ಕಟ್ ಮಾಡ್ಕೊಂಡು ಟ್ರೇ ಕನಕ Where is it? My wait, hold on the cooker. ಎಂಕಿಡೀ ದಿನ ನಾಡು ನಾನೇ ಆಡಿ ಆ ನೈಫು ಪೂರ
ಇನ್ನು ಒಂಜಿ ರೆಗ್ಯುಲರ್ ನೈಫ್ ಉಂಡು ಕೈಟ್ ಕಟ್ ಮನ್ಪರೆ ಡ್ಯಾಪುಂಡು ಬಟ್ ಅದು ಸಿಗ್ತಾ ಇಲ್ಲ, ಏನು ಮಾಡೋದು, ಯಾವುದೋ ಒಂದು ಸಿಕ್ತು ಅದರಲ್ಲಿ ಕಟ್ ಮಾಡ್ತೀನಿ. ನಾ ಕನ್ನಡದ ಪಾತಿರ್ನು ಒಂದೇನು వచ్చి ದಾದ ಮನ್ಪು ಅಭ್ಯಾಸ ಮುರಣಿ ಎಂಕೋರಿ ಪಂದಿ ತೇರಿ ನಾವು ವೀಡಿಯೋಸ್ ಹೋಗ್ತೆ ಶಾರ್ಟ್ ಮನ್ಪುಲೆಂದು. ಸೊ ಅಂಚ ಶಾರ್ಟ್ ಮನ್ಪರೆ ತೂಪೆ ಬಟ್ ಅಂಡಲ ಲಾಂಗ್ ಅದು ಬಿಡ್ಪುನು ಕೆಲವರ ಕೋಲದ ಪೂರ ಪಾಂಡಂಗ ಅವೆ ನಿಂಚ ಶಾರ್ಟ್ ಮನ್ಪುನು. ಪಾರ್ಟ್ 1, ಪಾರ್ಟ್ 2, ಪಾರ್ಟ್ 3, ಪಾರ್ಟ್ 4 అని 10 ಮಿನಿಟ್ಸ್ ಪಾಂಡ ಬರೀ ಖಾಲಿ ಕೋಲದನೇ ಹಾಕೊಂಡು ಕೆಲವೊಂಜಿ ವಿಷಯಲೇ ನಾನು ಒಂಜೇ ವೀಡಿಯೋಡು ನಿಕ್ಕಲ್ನೊಟ್ಟು ಶೇರ್ ಮನ್ಪೋಡು ಹಾಕೊಂಡು ಬಟ್ ಆರ್ನ ಒಂಜಿ ಸಜೆಷನ್ ಆಯ್ತು. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಯರ್ ಸ್ವೀಟ್ ಸಜೆಷನ್. ಇಂಕ್ ವ್ಯೂಸ್ ಜಾಸ್ತಿ ಆವಡಂದು ಆರಿಂಕ್ ಹೆಲ್ಪ್ ಮನ್ಪರೆ ಬೋಡಾದ್ರೆ ಇಂಕೊಂಚಿ ಸ್ವೀಟ್ ಆಯ್ನ ಸಜೆಷನ್ ಹಾಕೊಡ್ನಿ. ಥ್ಯಾಂಕ್ ಯು ಸೋ ಮಚ್. ಸೊ ಶಾರ್ಟ್ ವೀಡಿಯೋಸ್ ಲೆಟ್ಸ್ ಇಪ್ಪನ 10 ಮಿನಿಟ್ಸ್ ಅಂಚ ಮಲ್ಪುಲೆಂದು ಮಿನಿಟ್ಸ್ ಪೂರ ತೂದು ಲಾಂಗ್ ಉಂಡು ಅಂದು ಎಲ್ಲ ತೂಯಿ ಜೇರಿಡ ಡೇಟಾ ವೇಸ್ಟ್ ಆಪುಂತೆ ಅಂಚ ಇನ್ನದು ಮೋಸ್ಟ್ಲಿ ಯಾರನ್ನ ಥಿಂಕಿಂಗ್ ಪಂಡೇರ ಅಂದು ದಾನ್ ಈರುಳ್ಳಿ ಮೂರೊಂದುಲ್ಲೆ ಆಂಡ್ ಈರುಳ್ಳಿ ಕತೆ ಆಯಿತು. ಸಾರಿ ಟೊಮೆಟೊ ಮೂರಿನಿ ಟೊಮೆಟೊದ ಕತೆ ಆಂಡು ಇತ್ತೆ ಆ್ಯಂಡ್ ಈರುಳ್ಳಿ ಮೂರೊಂದುಲ್ಲೆ ಗೋಡಡ ತುಲೆ ಸಾಕ್ಷಿ ಚೋಳಿ ಈರುಳ್ಳಿದ ನೆಕ್ಸ್ಟ್ ವ್ಲಾಗ್ ಕಾಬಲೆ ಮಾತೆಲ್ಲ ಶೋ ಕುಪ್ಪುಂಡು ಓಕೆನಾ. ಇತ್ತೆ ಮುಂಚೆ ಒಂಚೂರು ಜಾಸ್ತಿಯೇ ಪಾಡುವೆ ದಾಯಪಂಡ ಬೇತೆ ದಾದ ಪುಡಿ ಪೂರ ಪಾಡು ಜಿಯನು ಅಂಚಾದ ಲಾಟ್ಸ್ ಆಫ್ ಗ್ರೀನ್ ಚಿಲ್ಲಿ Q&A ರೌಂಡ್ ಮಿನಿ ಬೋರ್ಡ್ ಇತ್ತನ ಪನ್ಲೆ ಓಕೆನಾ. ಕಮೆಂಟ್ ಸೆಕ್ಷನ್ ಪನ್ಲೆ ಮಲ್ಪುಗ ವಾಟ್ಸ್ ಇನ್ ದ್ಯಾಟ್ ಮಲ್ಪುಗ ಬೋರ್ಡ್ ಇತ್ತನ ಪನ್ಲೆ ಓಕೆ. ಸೊ ಇತ್ತೆ ಯಾನು ಗ್ರೀನ್ ಚಿಲ್ಲಿ ಪೂರ ಮೂರ್ದು ಆಣ್ ನನ್ನ ರಡ್ಡು ಉಂಡು ತುಲ್ಪು ರಡ್ಡು 3 ನೆಟ್ ಒಂಚೂರು ಕಾಪ್ಲೆ ಬೊಕ ಪಂತೆ ದಾದ ವಿಷಯ ಅಂಚಿನದಾಲೆಜ್ಜಿ ವ್ಲಾಗ್ ನಾನು ಇಡಕ್ಕೆ ಎಂಡ್ ಮಂತೊಂದುಲ್ಲೆ ಆತೆ. ಸೊ ಒಂಜಿ ಅರ್ಜೆಂಟ್ ಆದ ಒಂಜಿ ವ್ಲಾಗ್ ಬಂತೀನಿ ನಾನು ಮಸ್ತ್ ದಿನ ಪಾತೆರ್ದು ಜಿಯನ್ ಫೀಲ್ ಆಂಡು. ಸೊ ಅಂಚಾದ ಒಂಜಿ ಅರ್ಜೆಂಟ್ ವ್ಲಾಗ್ ಉಂಡು. ಸೊ Q&A ರೌಂಡ್ ಬೋರ್ಡ್ ಇತ್ತಿನ ಬೇಗ ಬೇಗ ಪನ್ಲೆ ನಾನು ಮನ್ಸೆ ಕಮೆಂಟ್ ಸೆಕ್ಷನ್ ಪನ್ಲೆ ಬೋರ್ಡು ಒಂದು ನಾನು ಮನ್ಸೆ Q&A ವಿಡಿಯೋ. ಸೊ ದಟ್ಸ್ ಆಲ್. ನಿಕಲಿತಾದ ಡೌಟ್ಸ್ ಇತ್ತಿನ ಲೆಟ್ ಮಿ ಕ್ಲಿಯರ್ ಅನ್ನತ್ತೆ. ಸೊ ದಟ್ಸ್ ಆಲ್ ಫಾರ್ ಟುಡೇ. ನಿಕಲಿ ಥಿಕ್ವೆ ಆಯ್ನಾತ್ ಬೇಗ ಬಂದು ಫಸ್ಟ್ ಆಯ್ನ ವಿಡಿಯೋ. ಥ್ಯಾಂಕ್ ಯು ಸೋ ಮಚ್. ಲಾಟ್ಸ್ ಆಫ್ ಲವ್. ಪ್ಲೀಸ್ ಡೋಂಟ್ ಫರ್ಗೆಟ್ ಟು ಹಿಟ್ ಲೈಕ್, ಶೇರ್ ಆ್ಯಂಡ್ ಕಮೆಂಟ್. ಥ್ಯಾಂಕ್ ಯು. ಬಾಯ್.